ಗಂಟೆ 1 ಗಂಟೆ ಅವನು ಬತ್ತಂಡು. ಇನಿ ಮಧ್ಯಾಹ್ನದ ಕಜ್ಜಿಪು ಬೆಂಡೆಕಾಯಿ ಕಜ್ಜಿಪು. ಸೊ ಬೆಂಡೆಕಾಯಿ ಕಜ್ಜಿಪು ಮನ್ಪುನಿ ಏರ್ ಪಂಡ ಇನ್ನ ಕಂಡನಿ ಆರ್ ಅರ್ನ ಸ್ಪೆಷಲ್ ಮಂತೊಂದುಲ್ಲೇರು ಇಂಜಿನ ಕೊಜಪ್ಪುಡು ಮನ್ಪತೆ ವೈಟ್ ಕಜ್ಜಿಪು. ವೈಟ್ ಕಜ್ಜಿಪು ಮಂತೊಂದುಲ್ಲೇರು ಬೆಂಡೆಕಾಯಿದ. ಸೊ ಆರ್ ಎಂಚ ಮಂತೊಂದುಲ್ಲೇರು ಕಜ್ಜಿಪು ದಾದ ಪೂರ ಪಾಡ್ದಿರು ಕಜ್ಜಿಪು ಯಾನಿಕ್ಲೆ ತುಪ್ಪವೆ ಆರು ಮಂತೊಂದುಲ್ಲೇರು ಐತೆ ಅಲ್ಲಿ ಪೋಯ್ ಅದನ್ನ ಗ್ರೈಂಡ್ ಮಲ್ತಿದ್ದೀತೇರು ಕೇನ್ಗ ದಾದ ಗ್ರೈಂಡ್ ಮಂದಿತೇರಿಂದು ದಾದಪುರ ಪಾರ್ದಿರುಂದಕ್ಕೆ ಕೇನ್ಗ ದಾದಪುರ ಪಾರ್ದಾರು ಐಕ್ ತಾರೆದ ತಾರೆ ಬೇರೆ ಪಾರ್ದಾರು ಅರ್ಧ ಅರ್ಧ ಗಡಿ ತಾರೆ ಬೇರೆದು ಇದಕ್ಕ ಎಂಕ್ಲೆಗ್ ಎಂಕಲ್ನ ಕಿಲ್ಲಡ್ ಒಂಚೂರು ಖಾರ ಕಮ್ಮಿ ಅಂಚ ರಡ್ಡು ಮುಂಚಿ ಕಾಯಿ ಮುಂಚಿ ಗಂಟು I ಬೊಕ್ಕ ಜೀರಿಗೆ ಪಾರ್ದಾರು ಅರ್ಧ ಟೀ ಸ್ಪೂನ್ ಅರ್ಧ ಟೀ ಸ್ಪೂನ್ ಅರ್ಧ ಅರ್ಧ ಚಮಚ ಜೀರಿಗೆ ಬೊಕ್ಕ ಕೊಜಪು ಪಾರ್ದಾರು ಉಪ್ಪು ಉಪ್ಪು ಬೊಕ್ಕ ಪಾಡ್ನಿ ಉಪ್ಪು ಬೊಕ್ಕ ಪಾಡು ಫಸ್ಟ್ ಗ್ರೈಂಡ್ ಅನ್ಕೊಡು ಪೂರ ಸೇರ್ಪದು ಗ್ರೈಂಡ್ ಮಾಡ್ಕೊಡು ಫಸ್ಟ್ ಗ್ರೈಂಡ್ ಒಂದು ಪಾಡು ಪಾಡ್ದಾರು ತೊಗರಿ ಬೇಳೆ ಅರ್ಧ ಗಂಟೆ ನೀರು ಬರ್ದಿ ಬೆಚ್ಚ ನೀರು ಅರ್ಧ ಗಂಟೆ ಅಡಿಯೋದು. ಏತ್ ಸ್ಪೂನು ತೊಗರಿ ಬೇಳೆ? 1 ಸ್ಪೂನ್ 1 ಟೀ ಸ್ಪೂನ್ ಅವು ಬೊಕ್ಕ ಅರ್ಧ ಚಮಚ ನಮ್ಮ ಒಂದು ಒಂದು ಚಮಚ 1 ಚಮಚ ಇಂಚಿನ ಅರಿ ಬೊಲಂತರಿ ಅವೇ ನಂಗೆ ಅರ್ಧ ಗಂಟೆ ನೀರು ಬರ್ದಿರೋದು ಐಲ್ನ ಪಾಡ್ದು ಅವೇನ ಒಟ್ಟಿಗೆ ನೀರು ಒಂದೇ ಬಾಡ್ರೆ ಬೊಲಂತರಿದ ನೀರು ಬಾಡ್ರೆ ಅಜ್ಜಿ ಬೊಕ್ಕ ಐತ ಕೊತ್ತ ನೆಸ ಎಂಚಿನ ತೊಗರಿ ಬೇಳೆತ ನೀರಿಲ್ಲ ತೊಗರಿ ಬೇಳೆ ಒಟ್ಟಿಗೆ ಬಾಡ್ನು ಬಾರ್ದು ಬೊಕ್ಕ ಗ್ರೈಂಡ್ ಮನ್ಪುಣಿ ಬೊಕ್ಕ ಗ್ರೈಂಡ್ ಗ್ರೈಂಡ್ ಮಂತ್ ದೆತ್ತದಾಯಕ ಉಪ್ಪು ಬಾಳು ಇತ್ತೆ ಬೆಚ್ಚ ಮಂತ್ ದಿಯತೆ ಇಂದಿತ್ತೆ ಬೆಂಡೆಕಾಯಿ ಬೆಂಡೆಕಾಯಿ ಖಾಲಿ ಎಣ್ಣೆಡು ಎಣ್ಣೆಡು ಚೂರು ಫ್ರೈ ಬೆಂಡೆಕಾಯಿ ಫ್ರೈ ಮನ್ಪೋಡು ಇಂಚ ಕಟ್ ಮನ್ಪೋಡು ಬೆಂಡೆಕಾಯಿನ ಚೂರು ಅಡಿ ಪತ್ತನ ಅಂದದೆ ಅಡಿ ಪತ್ತಿನ ಬಂಡ ನಮ್ಮ ಎಣ್ಣೆ ಫಸ್ಟ್ ವಿಷಯದಾದ ಬಂಡ ಐಟ್ ಏತ್ ಬೆಂಡೆಕಾಯಿ ಉಂಡು ಕೋಡೆ ಕೊಂತಿನ ಅರ್ಧ ಕಿಲೋ ಅರ್ಧ ಅರ್ಧ ಬೆಂಡೆಕಾಯಿ ಉಂಡು ಐನ್ ಕಟ್ ಮನ್ಪೋಡು ಐನ್ ಫಸ್ಟ್ ಲುಂಬುದು ಕಟ್ ಎಣ್ಣೆ ಪಾಡ್ದು ಬೊಕ್ಕ ಒಂಚೂರು ಫ್ರೈ ಮನ್ಪೋಡು ದಾಯಪಂಡ ಎಣ್ಣೆ ಪಾಡ್ನಿಡ್ದು ಇಂದೆಡೆ ñೋಲಿ ñೋಲಿ ಬತ್ನದ ಬೆಂಡೆಕಾಯಿ ದವು ಚೂರು ಪೋಪುನ್ ಪಂದ್ ಅಂಚ ಫ್ರೈ ಮಂತ್ ದೆಪ್ಪೊಡಿತೆ ಇತ್ತೆ ಇಂದು ಆಂಡ್ ರೆಡಿ ಬೆಚ್ಚ ಮಂತದ ಆಂಡ್ ಬೇಯ್ಬದು ಎಣ್ಣೆಡು ಸೊ ಒಂದುಲಾಂಡ್ ಗ್ರೈಂಡ್ ನೆಕ್ಸ್ಟ್ ದಾದ ಅರ್ಡಣಕ್ಕೆ ಏನ್ಗ ಪನ್ಪೆರ ಸುಖ ಕುಕ್ಕರ್ ನಿತ್ತೆ ದೆಕ್ಕದ ಬತ್ತ ಅವು ಕಪ್ ಕಪ್ ಆದಿತ್ನತೆ ಅಡಿ ತಲಾ ಪತ್ತದಿತ್ತನೆ ದೆಕ್ಕದ ಕಂತೆ ಅವು ದೆಕ್ಕದ ಕೊಂತೆ ದಾಯಪಂಡಾರಿಗೆ ಬೊಲ್ದು ಗಚ್ಚಿ ಪೇಪರ್ ಬೊಲ್ದು ಬೊಲ್ದು ಎಪ್ಪೊಡಿಗೆ ಅಂಚ ಕಪ್ ಕಪ್ ಆದಿತ್ತಂಡ ಅವು ಕಲರ್ ಕಲರ್ ಚೇಂಜ್ ಆಪನದೆ ಕಜ್ಜಿಪ್ಪ. ಸೊ ಐನ್ ದೆಕ್ಕದ ಬತ್ತೀನಿತೆ ದೆಕ್ಕದ ಬತ್ತದ ಇತ್ತೆ ಚೂರು ಎಣ್ಣೆ ಪಾಡೋಣ ಎಣ್ಣೆ ಪಾಡ್ಯಾ ತಾರೆದೆಣ್ಣೆ ಪಾಂಡು ಐಕ್ ಸುರುಕು ಎಣ್ಣೆ ಬೆಚ್ಚ ಅವನುಂಡು ಇತ್ತೆ ಒಗ್ಗರಣೆ ಕೊರ್ರೆನೆ ಒಗ್ಗರಣೆ ಒಗ್ಗರಣೆ ಇತ್ತನೆ ಕಮ್ಮೆನ ಇತ್ತೆ ಒಗ್ಗರಣೆ ಕೊರ್ರೆ ದೆಕ್ ಕಜ್ಜಿಪ್ಪುಗು ಪಾಡು ಇತ್ತ ಒಂಜಿ ಐಟಮ್ಸ್ ಪಾಡೋರು ಕೆಲವು ಐಟಮ್ಸ್ ಉಂಡು ಬಾಕಿ ತೆಜ್ಜಿತ್ತನ ಇದನ್ನ ಏಪ ಪಾಡ್ರೆ ಗೊತ್ತಿಜ್ಜಿ ಮಂಜಲ್ದ ಪೊಡಿ ಉಂಡು ಪಾಡ್ರೆ ಮಂಜಲ್ದ ಪೊಡಿ ಇತ್ತೆ ಫಸ್ಟ್ ಜೀರಿಗೆಲ್ಲ ದಾಸೆಮಿನ ಒಟ್ಟಿಗೆ ಪಾಡೋಡು ಒಗ್ಗರಣೆಗೆ ಆಯ್ ಬೊಕ್ಕ ದಾಸೆಮಿ ಕೂಡ ಒಂದುಂಡು ಬೇವು ಸೊಪ್ಪಲ ಪಾಡ್ಯರು ಏತ್ ಬೇವು ಸೊಪ್ಪು ಪಾಡ್ದರೆ ಒಂಜಿರೇನೆ ಒಂದು ಒಂಜಿ ರಡ್ಡು ಎಲ್ದಕ್ಕೆ ಪಾಡ್ದೇವೆ ನನ್ನ ಒಂಜಿ ಮುಂಚಿ ಪಾಡುಂಡು ಕೆಂಪು ಮುಂಚಿ ರಡ್ಡು ಕೆಂಪು ಮುಂಚಿ ಉಂಡು ಹಿಂಗೆ ಕಟ್ ಕಟ್ ಮಂತದ್ದು ಒಗ್ಗರಣೆಗೆ ಪಾಡೋಡು ಪಾಡು ಕೆಂಪು ಮುಂಚಿ ಪಾಡು ನೆಕ್ಸ್ಟ್ ಚೂರು ಮಂಜಲ್ದ ಪೊಡಿ ಏತ್ ಕಾಲು ಟೀ ಸ್ಪೂನಾ ಕಾಲು ಟೀ ಸ್ಪೂನ್ ಮಂಜಲ್ದ ಪೊಡಿ ಕಾಲು ಟೀ ಸ್ಪೂನ್ ಯಾವ ಸೊ ನೆಕ್ಸ್ಟ್ ನೆಕ್ಸ್ಟ್ ಗ್ರೈಂಡ್ ಮಸ್ತಿನ ಮಸಾಲೆನಾ ಸೊ ಗ್ರೈಂಡ್ ಮಂತದೀತಿನ ಓ ನೀರು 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 ಮಿಕ್ಸಿ ಜಾರ್ ಉಂಡಾತಿನ ಮಿಕ್ಸ್ ಮಂತಿನ ಗ್ರೈಂಡ್ ಮಂತದಿನ ಆ ಮಿಕ್ಸಿ ಜಾರ್ಗೆ ಚೂರು ನೀರು ಪಾಡ್ದು ಐನ್ ಪಾಡೋಡು ಫಸ್ಟ್ ಸೊ ಅటు ಗುತ್ಪುಂಡಿ ಮೆಲ್ಲ ಪಾಡಿಯದು ಸೊ ಗ್ರೈಂಡ್ ಮಂತ ಮಸಾಲೆನ ಪಾಡ್ಯ ಪಾಡುದು ಬೆಂಡೆಕಾಯಿ ಎಲ್ಲ ಪಾಡ್ಯ ಕಡೆ ಒಂದು ಫ್ರೈ ಮಂತದ ಎಣ್ಣೆಡ ಆ ಬೆಂಡೆಕಾಯಿ ಎಲ್ಲ ಪಾಡ್ಯ ಬೇರೆ ಚೂರು ನೀರು ಪಾಡಿರ ಅದ ದಪ್ಪ ಉಪ್ಪರ ಬಲ್ಲಿ ಪಂತು ತೋಜೋಡ ತೆಲ್ ಪಾವಡ್ ಶೋಕ ಆಪ್ನತೆ ಒನಸ್ ಎಡ್ಡ ಸೊ ನೀರು ನೀರಾಂಡ ಚೂರು ನೀರು ಪಾಡ್ಯರು ಟೇಸ್ಟ್ ಮಂತೊಂದುಲ್ಲೇರು ರುಚಿ. ವಾಹ್ ಸೂಪರ್ ಆತನ. ಅವೇ ಸೂಪರ್ ಆತನಿಗೆ. ರಿಯಲಿ ಸೂಪರ್ ಆತನ. ಹಾ ಟ್ರೈ ಮನ್ಪ್ಲೆ ಮಾತೆರ್ಲ. ಇದು ಕೊಂಚ ಬೆಂಡೆಕಾಯಿ ಪಾರ್ದು 5 ನಿಮಿಷ ಬೆಂಡೆಕಾಯಿನ ಖಾಲಿ ಎಣ್ಣೆ ಫ್ರೈ ಮಾಡ್ಕೊಡು. 5 ಕೊಂಚ 3 ನಿಮಿಷ ಇಂಚ ಮಂತ ದಯ ಬಕ್ ಮನ್ಪೊಡು. ದಯಪಂಡ ನಮ್ಮ ಕೊಜ ಬೆಂಡೆಕಾಯಿ ಪಾಡ್ನಿಡ್ ದುಂಬು ಆ ಕೊಜಪು ಪಾಡ್ನಾಗ ಅವು ಮಿಕ್ಸ್ ಮಂದಿದಿನ ಐಟ್ ಬೊಲಂತರಿಲ ನಮ್ಮ ಕಡಲೆ ಬೆಲೆಲ್ಲ ಅವು ರಡ್ಡು ಉಪ್ಪು ತೊಗರಿ ಬೆಲೆ ಅವು ರಡ್ಡಿ ಅರೆದು ಉಪ್ಪತ್ತೆ ಅವು ಅಡಿಗೆ ದಪ್ಪ ಆಪುಂಡು. ಸೊ ದಪ್ಪ ಯಾರ ಬಿಡ್ರೆ ಬೆಲೆ ಅವು ಮೀಡಿಯಂ ನೆಟ್ ದೀವಡು ಮೀಡಿಯಂ ಉದಿಯಿಂದ ಬಬಲ್ಸ್ ಬಂದಾಗನೆ ಐಕ್ ಇಂದು ಪಾರ್ದು 3 ನಿಮಿಷ ಬದ್ದೇವಡು. ಅಂಡ ನಿಕ್ಲೆ ನಲ್ಲ ನೀರು ಆವಡ್ ಬಂದಂಡ ನೀರು ಬಾಡ್ಲಿ ದಾಲಾಪಿ ತೊಂದರೆ ಯಾನಿತ್ತೆ ನೀರು ಬಾಡಿ ಪುಲ್ಪೆನ ಹಾಕೊಂಡು ಮನಸ್ಸಿಗೆ ಬಾರ್ಶೋಕ ಸಾಧಲ ಬಾರ್ಶೋಕ ಮಂತಿನಿ ಯಾನಿ ಓ ಒಂಜಿ ಯೂಟ್ಯೂಬ್ ಉಂಟು ಮಂತಿನಿ ಕಲ್ತಿನಿ ಮಂತೆ ಬಾರ್ಶೋಕ. ಸೊ ಈ ವ್ಲಾಗ್ನು ಎಂಟು ಮಲ್ಪುಗಣ ಜನ ಪಕ್ಕ ಒಣಸ್ಸು ಕುಳ್ಳದು ರುಚಿ ಎಂಚಂಡು ತೂದು ಎಂಟು ಇತ್ತೇನೆ ಟೇಸ್ಟ್ ರೆಡ್ ಉಂಡಿಗೆ ಟೇಸ್ಟ್ ಉಂಡಿಗೆ ಬಟ್ ಎಂಕ್ ಎಂಕ್ ಟೇಸ್ಟ್ ಏರೆ ಪಂತಿಜೆರಾರು ಯಾನ್ ಟೇಸ್ಟ್ ಉಪ್ಪು ನೋಡ್ಚ ಬೇರೆ ಮಸ್ತ್ ನೀರ್ ಪಾಡಿಯರ್ ಮಾತ್ರ ಬೊಳ್ಳ ಮನ್ಪೇರ್ ತೋಜೋಡು ಎಂಕ್ ಅವು ಎಂಕ್ ತಿನ್ನ ಗೊತ್ತಾಪುಂಡು ದಪ್ಪ ಎತ್ತುಂಡು. ಸೊ ದಪ್ಪ ಎರವಲ್ಲಿ ಕಾಜು ಅದಕ್ಕೆ ತೆಲ್ಪು ಉಪ್ಪಾಡು ಬಂದು ಇಂದು ಈತ ದಪ್ಪ ಉಂಡು ತುಲೆ ಇಂದು ದಾಲ ಬೊಲ್ಲ ಲಕ್ಕದಾಲ ಆತಜಿ ದಪ್ಪನೆ ಉಂಡು. ಅವು ಬೊಲ್ಲಂತರಿಲ್ಲ ತೊಗರಿ ಬೆಲ್ಲ ಮಿಕ್ಸ್ ಆಯ್ನ ಆತ್ರ ಆತ ಏತ್ ಬೇಯ್ತನ ಮಲೆ ಕೊಂಚ ಟೇಸ್ಟ್ ಮನ್ಪರೆ ಕೊರ್ಕ ಕೊಂಚ ಟೇಸ್ಟ್ ಮನ್ಪಲಿಗೆ ತೂಕ ಮನ್ಪಾಡು. ಭಾರಿ ಶೋಕಾತಲು ಪುಲುಪ್ಪಣ ಅದು ಟ್ರೈ ಮನ್ಪೆ ತುಲ ಟ್ರೈ ಮನ್ಪಿದ್ದು ಪಲ್ಲೆ ಎಂಚ ಆತನ ಪಂದು ಟ್ರೈ ಮನ್ಪಿತ್ತೆಲ್ಲ ಒಂಜಿ ಕಮೆಂಟ್ ಪಲ್ಲೆ.